ಏರಿಗೆ ಬೇಜಾರು ಮಲ್ಪನಲ್ಲ ಉದ್ದೇಶ ಇದ್ದಿ ಏರೆ ಗಾಂಡಲ ಮನಸ್ಸು ಬೇಜಾರಾಂಡ ವಿ ಆರ್ ಸಾರಿ. ಹಾಯ್ ಮಾತ್ರ ನಮಸ್ಕಾರ ಇಂಚೊಲ್ಲರಿ ಯಾನಂತ ಮಸ್ತ್ ಹುಷಾರುಳ್ಳೆ. ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಈ ಚಾನಲ್ ಏರು ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಸಪೋರ್ಟ್ ಮಾಡ್ಕೊಳ್ಳಿ. ಆ್ಯಂಡ್ ಚೈನಿಕನ ಫ್ರೆಂಡ್ಸ್ನಕ್ಲೆಲ್ಲ ಶೇರ್ ಮಾಡ್ಕೊಳ್ಳಿ, ಫ್ಯಾಮಿಲಿದಕ್ಲೆಲ್ಲ ಶೇರ್ ಮಾಡ್ಕೊಳ್ಳಿ, ಸಪೋರ್ಟ್ ಮಾಡ್ಕೊಳ್ಳಿ. ಓ ಗಾಡಿ ಪೋಂಡು ಪಂಚೆ ರೋಡ್ ಸೈಡ್ ಇಳ್ಕೊತಾಂಡಿ ಗಾಡಿ ಪೋಂಡ ಪಾತಿರ್ನ ಚೂರ್ಲ ಅರ್ಥ ಆಪು ವಿಶೇಷ ದಾಲೆ ಇಜ್ಜಿ ಗೈಸ್ ಇಲ್ಲಡೆ ಉಲ್ಲೆ ಒಡೆಲ್ಲ ಪೋಯರ್ ಇಜ್ಜಿತ್ತೆ ಪೋಯರುಂಡು ಕ್ಲಾಸಿಗೆ ಕೌಶಿ ಬೊಕ್ಕ ವಿಶೇಷದಾದ ಪಂಡ ಏನೊಂಜಿ ವ್ಲಾಗ್ ಮಲ್ದೆ ಒಂಜಿ ಪಂಡ ಹತ್ತೂರು ಚರ್ಚಿಗೆ ಪೋಪಿನ ವ್ಲಾಗ್ ಐತ ಸ್ಟಾರ್ಟಿಂಗ್ಲ ಮಲ್ದಿಜಿ ಎಂಡಿಂಗ್ಲ ಮಲ್ದಿಜಿ. ಸ್ಟಾರ್ಟಿಂಗ್ ಮಲ್ದಿಜಿ ಪಂಡ ಸ್ಟಾರ್ಟಿಂಗ್ ಏನೇ ಪಲ್ಲ ಬಂದ್ಬಿಟ್ಟು ಹಾಯ್ ಮತ್ತೆ ನಮಸ್ಕಾರ ಇಂಚುಳ್ಳದು ಅವ್ರು ಬಂತಿನೇಜಿ ಮನೆಗೆ ಅರ್ಜೆಂಟ್ ಪೋಯಿನಿ ಪಂಡ ಲೇಟ್ ಆಗಿತ್ತು. ನಾನು ಕಾಲೇಜಿಗೆ ಬಂದಾಗ ಕ್ಲಾಸಿಗೆ ಹೋಗೋದು ಬಂದಾಗ ಚೂರು ಲೇಟ್ ಆಗಿತ್ತು ಅಂಚ ಐ ಬೊಕ್ಕ ಸ್ಟಾರ್ಟ್ ಮಲ್ಪೇರ ಅಜ್ಜಿ ಬ್ಲಾಗ್ ರಪ್ಪ ಪೋಯಿನಿ ಕಾರೆಡ್ಲ ಪಂಡ ಕತ್ತಲೆಗೆ ಪೋತೀನಿ ನಮ್ಮ ಅಂಚ ಕತ್ತಲೆಗೆ ಪೋದು ಅವು ಕತ್ತಲೆ ನಿಕ್ಲೆ ಪಂಡ ನಮ್ಮ ಮೊಬೈಲ್ಡ್ ಇದು ಕ್ಲಾರಿಟಿ ಇಜ್ಜಿ ಕ್ಯಾಮರಾ ಕ್ಲಾರಿಟಿ ಇಜ್ಜಿ. ಸೊ ಅವು ಕತ್ತಲೆಗೆ ಅವತ್ತು ಶೋಕು ಬರ್ಪುಜಿ ಪಂಡ ಗಾಡಿ ತುಳ್ಳ ಐತಿ ಪಂಡ ಲೈಟ್ ಪೂರ ಇಜ್ಜಾಂಡು ಅಂಚ ಬೊಕ್ಕ ಸ್ಟಾರ್ಟ್ ಮಲ್ಪಂದಿನಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪಂದಿನಿ ಅಲ್ಪನೆ ಪಂಡ ಫೋನಾಗನೆ ಒಂಚೂರು ವೀಡಿಯೋ ಮಲ್ದೆ ಬೊಕ್ಕ ಅಲ್ಪ ಜಾತ್ರೆದ ಮಾತ ನಿಕುಲ್ ತೂಲೆ ಎಂಚ ವ್ಲಾಗ್ ಮಲ್ದೆ ಬಂದು ಬೊಕ್ಕ ಎಂಡ್ ವ್ಲಾಗ್ ಮಲ್ದಿದ್ದ ಬಂಡ ಫಿರ ಒನ್ನಗನೆ 10 ಜನ ಕರಿತೀನಿ ಫುಲ್ ನಿದ್ರೆನೆ ಕಣ್ಣು ಕೂರ ಒಂದಿತ್ತೆ ಜೂರು ನಿದ್ರೆಲ್ಲ ಬರೋ ಒಂದಿತ್ತುಂಡು ಅಂಚ ವ್ಲಾಗ್ ಎಂಡ್ ಮಲ್ದಿನೆಲ್ಲ ಇಜ್ಜಾನೆ ಅವೇ ಒಂಚೂರು ಬೇಜಾರು ಮಲ್ಪೊಚ್ಚಿ ವ್ಲಾಗ್ ಸ್ಟಾರ್ಟ್ ಮಲ್ದಿದ್ದಿ ಎಂಡ್ ಮಲ್ದಿದ್ವಿ ಅಂಡೆ ನಿಕಲ್ ಬರ್ಬೇಡ ನಿಕಲ್ ಬೇಜಾರು ಮಲ್ಪಿದ್ದ ನಿಕಲ್ ಏಪಲ್ಲಿಂಗೆ ಸಪೋರ್ಟ್ ಮಲ್ಪುನಕಲಿ. ಸೊ ಅಂಚನೆ ನನ್ನ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆ. ಅಯ್ಯೋ ಕಾಲ್ ಬರ್ತುಂಡು ಒಂದು ನಿಮಿಷ ಸಾರಿ ಗೈಸ್ ಒಂಜಿ ಕಾಲ್ ಬರ್ತುಂಡು. ಓಕೆ ಇದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ತಿಳಿ ಫುಲ್ಲು ಬ್ಲಾಕ್ ಇಡೆ ಬತ್ತ ರೀಚ್ ಆಯ ಇತ್ತು ಬ್ಲಾಕ್ ಹೋಗುತ್ತುಂಡೆ ಕೈಸ್ ನಿಗ್ಲೆ ಸಾಕು ಪೋಂಡು गाडी गीट संसार आणि प्रत्येक जाऊन संते क्रिस्तमा खातीर कष्ट आसात अपप्रचार आमचे विजन कसले पोटी सुरू केला तर पोटी बुजवले ರೀಚ್ ಆಯ ಮಸ್ತ್ ಜನ ಒಳ್ಳೆಯವೆ ಒಂದು ರಶ್ ವಲ್ಲಿ ಒಳ್ಳೆಯದು ನೇಬರ್ ఒక ಪಪ್ಪ ಓಕೆ ಅನ್ಬೈತ ಸಂತೆ ಕ್ಯಾಂಡಲ್ ಬರ್ತಾನೆ आणि ते जळत नसताना सेवा केलेली ती बोलशे हाती कापड येऊन बाई गुळून आणि ओळखून मागणी शिकवून आणते कोणता आणि तिका म्हणे कोणा कोणतीच सगळी तुमची होती म्हणून त्यातून तुमच्या मरुसाची ಬತ್ತ ಕೈತಲ ಲಾಸ್ಟ್
ಲಾಸ್ಟ್ ಟೈಮ್ ಅಷ್ಟೇ ಎಲ್ಲಿಯತ್ತೆ ಬಂದಾಗ ಆರು ಬೇಡಿ ಬೇಡೋದಿಲ್ಲ ರೀ आमच्या उतरांनी आणि आमच्या कर्तव्याची आम्ही करून जाय आम्ही मुखेली जाऊन पुरो पवित्र सभेंत समाजेंत राजकीय ಲಾಸ್ಟ್ ಟೈಮ್ ಬತ್ತಿತ್ತ ಅಂಡ ಜಾತ್ರೆ ಇಜ್ಜ ಅಂಡ ಬಂದಿತ್ತ ಜಾತ್ರೆ ಕೊರ ಬರೋಡು ಬಂದು केदाळे चलोयची निर्धार आम्ही घरच्याकडे जाऊन पुरो आम्ही दर्यार रावता आम्ही कुशिनी आणि कसलीची ರಶಿ ಲಾಸ್ಟ್ ಟೈಮ್ ಬತ್ತಿತ್ತ ನನ್ನ ಜಾತ್ರೆಗತ್ತೆ ಇಂಚಿನ ಬೈದಿನಿ आम्ही बवाट जीवनची रीत आम्ही आमचे मागणे करची रीत जाऊन प्रवीण संख्ये रीत आम्ही अशा करता आम्ही आयिल्ल्या वेळार आमची जिणी तसली करून आम्ही प्रयत्न करूया दिसपट्टे आम्ही बाउंड काढया दिसपट्टे आम्ही ಮೂಲು ಕ್ಯಾಂಡಲ್ ಬತ್ತೊಂದಿಲ್ಲೇರಿ आणि धार्मिक भावनेचे तुझे बेसावणार आणि शहर लोकांच्या आत्मिक फुडाऱ्यांनी लोकांच्या बऱ्यापणा खातीर हवं ती योजना रूपीत करून आणि सर्व धर्म आणि जातीगती लोकांच्या सामाजिक तसेच आत्मिक अभिवृद्धी खातीर निस्वार्थीपणे तुझी खुशी पिढे तावन तांकां सुटका आणि सुशेग लाभाय म्हण मागता आमच्या देशाच्या अस्तित्वाक 10 वर्सां आमी संपवून नव्या पावंडा बहिणीनो म्हजे आनी तुमचे हे बलिदान चड पदवेदार देव बापाक मानवले जावन ಜಿಲೇಬಿ ಮೈತೊಂದುಲ್ಲೆ ರೇರೆಗಣಲ ಬೋಡ ಅಲ್ವಾ ಬೋಡ ಬೇತೆ ಬೇತೆ ಅಲ್ವ ಉಂಡು ಯಾಲ ಪಪ್ಪಲ ಇಂಚು ಬತ್ತಾರು ಪೂಜೆ ತಲ್ಪನೆ ಉಳ್ಳಿ ನೆಟ್ವರ್ಕ್ ಹೊರ ದಿಕ್ಕುಜ್ಜಿ ಅಂದ್ರೆ ನಾಡೊಂದಿತ್ತ ನವೀನ್ ಯಾರು ಪೂಜೆ ಮುಗಿದು ಗೈಸ್ ನನಗೆ ಕೊಪ್ಪಿದಾಡಿಯಾ ಸಾಕು ಅದ್ಕೊಂಡು ಇದೆ ಗಾಡಿ ಕತ್ತಲೆ ಕೋನೆಡುಲ್ಲ నేను ಬ್ಲಾಗ್ನ ಎಂಡ್ ಮಾಡ್ತಂದಿಲ್ಲ ನಿಮಗೆ ಲೈಕ್ ಆಂಡ ಇಷ್ಟ ಆಂಡ ಸಾರಿ ಲೈಕ್ ಇಲ್ಲ ಇಷ್ಟ ಅಲ್ಲ ಒಂಚೇತ ಶೇರ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಸಪೋರ್ಟ್ ಮಾಡ್ಬಿಡಿ ಅಂಚನೆ ಏರ್ ಪೂರ ಜಾತ್ರೆ ಹಿಡಿತಾರೆ ಕಮೆಂಟ್ ಮಾಡ್ಬಿಡಿ ಪಂಡ ಫುಲ್ ರಶ್ ಇತ್ತೀರಿ ಏರ್ ಪೂರ ಇತ್ತೀರಿ ಪಂಡ್ರೆ ಏನು ಇತ್ತು ಸಬ್ಸ್ಕ್ರೈಬರ್ ಏನೋ 2 ಜನ ಇಪ್ಪೇರಿ ಇತ್ತಿಂಡ ಒಂದು ಕಮೆಂಟ್ ಮಾಡ್ಬಿಡಿ ಓಕೆ ಬಾಯ್.